ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ವಾರ್ತೆದ ವಿವರ. ಭಾರತ ದೇಶದ ಸ್ವತಂತ್ರ ಸಂಗ್ರಾಮದ 75ನೇ ವರ್ಷದ ಸುವರ್ಣ ಮಹೋತ್ಸವ ಲೆಕ್ಕೊಡು ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ಕರೆಂಟ್ದ ಸಿಂಗಾರ ತ್ರಿವರ್ಣ ಬಾವುಟ ಏರಾದು ಅಮೃತ ಮಹೋತ್ಸವ ಗೌಜಿಡು ಕರಿಪೆರೆ ದುಂಬತ್ತ ತಯಾರಿ ನಡೆತನುಂಡು. ಭಾರತ ದೇಶದ ಸ್ವತಂತ್ರ ಸಂಗ್ರಾಮದ 75ನೇ ವರ್ಷದ ಸುವರ್ಣ ಮಹೋತ್ಸವ ಲೆಕ್ಕೊಡು ಆಜಾದಿ ಕಾ ಅಮೃತ್ ಮಹೋತ್ಸವನು ಮಾತಾ ಕಡಿಟ್ಲ ಬಾರಿ ಅಟ್ಟಣೆ ಮಲ್ತಿದೆರು. ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ಕರೆಂಟ್ದ ಸಿಂಗಾರ ತ್ರಿವರ್ಣ ಬಾವುಟ ಏರಾದು ಅಮೃತ ಮಹೋತ್ಸವ ಗೌಜಿಡು ಕರಿಪೆರೆ ದುಂಬತ್ತ ತಯಾರಿ ನಡೆತನುಂಡು. ಕುಡ್ಲ ಮಹಾನಗರ ಪಾಲಿಕೆಗೂ ವಿಶೇಷವಾದ ಕರೆಂಟ್ ಬಲ್ಪದ ಸಿಂಗಾರ ಮಲ್ತನುಂಡು. ತ್ರಿವರ್ಣ ಬಾವುಟ ಬಣ್ಣದ ಕುಂಟುಲೆಡ್ದು ಪೊರ್ಲು ಮಲ್ತಂದುಲ್ಲೆರು. ಎದುರುಮೇಟು ಸ್ವತಂತ್ರದ ಅಮೃತ್ ಮಹೋತ್ಸವ ಪನ್ಪುನ ಮಾಮಲ್ಲ ನಾಮಫಲಕ ಪಾಡ್ದುಂಡು. ನನ್ನ ಪಾಲಿಕೆದ ಉಲೈಮೇಟು ಒಂಜಿ ಬಾವುಟಗೂ 22 ರೂಪಾಯಿ ದಂಚ ಮಾರ್ಗೆರೆ ವಿಶೇಷ ಕೌಂಟರ್ ಮಲ್ತಿದೆರು. ರಿಕ್ಷಾದಕ್ಕಲು ಸತ ರಿಕ್ಷಾ ಪಾರ್ಕ್ ಕೈತಲು ವಿಶೇಷ ಬಾವುಟ ಏರಾವನ ಕಾರ್ಯಕ್ರಮ ದಿವೊಂದೆರು. ಬೆಸೆಂಟ್ ದಲ್ಪದ ಆಟೋ ಪಾರ್ಕ್ ದಕ್ಕಲು ಧ್ವಜ ಕಂಬಗೂ ಪೇಂಟ್ ಕೊರಂದುಲ್ಲೆರು. ಪ್ರಧಾನಮಂತ್ರಿಯರು ದೇಶ ಪ್ರೇಮದ ವಿಶೇಷ ಕಾಳಜಿಡು ಅಭಿಯಾನದಿ ಒಂದು ಪ್ರತಿಯೊಂಜಿ ಇಲ್ಲಡ್ಲ ರಾಷ್ಟ್ರ ಬಾವುಟ ಏರಾಯರೆ ಲೆಪ್ಪು ಕೊಡ್ತೆರು. ಅಂಚನೆ ಸಾರ್ವಜನಿಕರು ಸಜ್ಜಾಂದುಲ್ಲೆರು. ಬಿಜೆಪಿ ಯುವ ಮೋರ್ಚಾದ ನಾಯಕಿ ಪ್ರವೀಣ್ ನೆಟ್ಟಾರೆನು ಕೆರ್ನ ಕೇಸುಗೆ ಸಂಬಂಧ ಕೂಡ ಇರುವೆರ ಆರೋಪಿಲೆನು ಪೊಲೀಸರು ಪತ್ತಿದರು. ಬೆಳ್ಳಾರೆ ಗೌರಿ ಹೊಳೆತ 28 ವರ್ಷ ಪ್ರಾಯದ ನೌಫಾಲ್ ಬೊಕ್ಕ ಸುಳ್ಯ ನಾವೂರದ 22 ವರ್ಷದ ಪ್ರಾಯದ ಆಬೀದ್ ಬಂಧನ ಆಯ್ನಕಲು ಆದುಲ್ಲೆರು. ಬಿಜೆಪಿ ಯುವ ಮೋರ್ಚಾದ ನಾಯಕಿ ಪ್ರವೀಣ್ ನೆಟ್ಟಾರೆನು ಕೆರ್ನ ಕೇಸುಗೆ ಸಂಬಂಧ ಕೂಡ ಇರುವೆರ ಆರೋಪಿಲೆನು ಪತ್ತಿನ ಬಗೆಟ್ ಪೊಲೀಸರು ತೆರಿಪಾದರು. ಬೆಳ್ಳಾರೆ ಗೌರಿ ಹೊಳೆತ 28 ವರ್ಷ ಪ್ರಾಯದ ನೌಫಾಲ್ ಬೊಕ್ಕ ಸುಳ್ಯ ನಾವೂರದ 22 ವರ್ಷ ಪ್ರಾಯದ ಆಬೀದ್ ಬಂಧನ ಆಯ್ನಕುಲು ಅಕುಲು ಸೇರ್ದು ಒಟ್ಟು 6 ಜನಕ್ಲೆನು ಬಂಧನ ಮಲ್ತದುಂಡು. ಮಾತಾ ಆರೋಪಿಲೆನು ಗುರ್ತ ಮಲ್ತದುಂಡು. ಬಾಕಿ ಆರೋಪಿಲೆನು ನಾಡೊಂದುಂಡು ಜಿಲ್ಲಾ ಎಸ್ಪಿ ಋಷಿಕೇಶ್ ಸೋನಾವಣೆ ಮಾಹಿತಿ ಕೊರಿಯರು. ಜುಲೈ 27 ಶಫೀಕ್ ಬೊಕ್ಕ ಜಾಕೀರ್ ಪನ್ಪುನ ಇರುವೆರು ಆರೋಪಿಲೆನು ಬಂಧನ ಮಲ್ತದಿತ್ತನು. 5 ಬೊಕ್ಕ ಆಗಸ್ಟ್ 2 ಬೆಳ್ಳಾರೆ ಪಲ್ಲಿ ಮಜಲ್ದ ಸದ್ದಾಂ ಬೊಕ್ಕ ಹ್ಯಾರಿಸ್ ಪನ್ಪುನ ಇರುವೆರೆನು ಪತದಿತ್ತೆರು. ಇತ್ತೆ ಪಿರ 2 ಜನ ಪೊಲೀಸ್ ಬಲೆಕ್ ಬೂರ್ದೆರು. ಪುತ್ತೂರು ಬೊಳುವಾರು ವಸತಿ ಸಮುಚ್ಚಯ ಒಂಜೇತ ಮಾಳಿಗೆರ್ದು ಬೂರ್ದು ತೀರ್ನ ಸುಧಾನಾ ವಸತಿ ಪ್ರೌಢಶಾಲೆದ ಒರ್ಮನೆ ಕ್ಲಾಸ್ದ ಆಣ್ ಸುಶಾನ್ ರೈ ತೀರ್ನ ಬಗೆಟ್ ಸುಶಾನ್ ರೈನ ಅಮ್ಮೆರು ಮನೋಹರ್ ರೈ ಈ ಬಗೆಟ್ ತನಿಖೆ ನಡಪಾಯರೆ ಪೊಲೀಸರಿಗೂ ದೂರು ಕೊರ್ದು ಕೇನೊಂದೆರು. ಪುತ್ತೂರು ಬೊಳುವಾರು ವಸತಿ ಸಮುಚ್ಚಯ ಒಂಜೇತ ಮಾಳಿಗೆರ್ದು ಬೂರ್ದು ತೀರ್ನ ಸುಧಾನಾ ವಸತಿ ಪ್ರೌಢಶಾಲೆದ ಒರ್ಮನೆ ಕ್ಲಾಸ್ದ ಆಣ್ ಸುಶಾನ್ ರೈನ ಮರಣದೆಪ್ಪುನ ಕಾರ್ಯ ನಡೆತದುಂಡು. ಸುಶಾನ್ ರೈನ ಅಮ್ಮೆರು ಮನೋಹರ ರೈ ಈ ಬಗೆಟ್ ತನಿಖೆ ನಡಪಾಯರೆ ಪೊಲೀಸರಿಗೂ ದೂರು ಕೊರ್ದು ಕೇನೊಂದೆರು. ಸುಶಾನ್ ರೈ ಆಗಸ್ಟ್ 5 ಬೂರ್ದು ಜೋರ್ದ ಪೆಟ್ಟಾದಿತ್ತುಂಡು. ಕುಡ್ಲದ ಆಸ್ಪತ್ರೆಗೂ ಕೊನೊಂಡಲ ಅವಳು ಆಯ್ನ ಜೀವ ಪೋತುಂಡು. ಮನೋಹರ ರೈ ಕೊರ್ನ ದೂರುದಂಚ ಪುತ್ತೂರು ಪೊಲೀಸರು ಕೇಸ್ ಪಾಡ್ದೆರು. ಮಗನು ಅರ್ ಕಾಂಡೆ ಶಾಲೆಗೆ ಬಿಡೊಂದಿತ್ತೆರು. ಬಯ್ಯಗ್ ಆಯಿ ರಿಕ್ಷುಡು ಬೊಳುವಾರಿಗ್ ಬತ್ತದು ಹರಿಪ್ರಸಾದ್ ಹೋಟೆಲ್ ಕೈತಲ್ದ ಮಾರ್ಗುಡೆ ನಡತೊಂದು ಪೋವಂದಿತ್ತೆ. ಆಗಸ್ಟ್ 5 ಮಾರ್ಗ ಬದಲು ಮಲ್ತದು ಬೊಳುವಾರು ವಸತಿ ಸಮುಚ್ಚಯ ಕೈತಲ್ದ ಮಾರ್ಗುಡೆ ಇಲ್ಲಲ್ ಗಂಚಿ ಪೋತೆ ಅಂಡ ಇಲ್ಲಡೆ ಪೋವಂದೆ ವಸತಿ ಸಮುಚ್ಚಯಗೂ ಪೋತೆ. ಕೆಲವೇ ಪೊರ್ತುಡು ವಸತಿ ಸಮುಚ್ಚಯದ ಮಾಳಿಗಿರ್ದು ಬೂರ್ನ ಸಂಗತಿ ನಡೆತದುಂಡು. ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಸಂಸ್ಥೆದ 6ನೇ ವರ್ಷದ ಆಚರಣೆ ಲೆಕ್ಕೊಡು ಸಂಸ್ಥೆದ ಸದಸ್ಯರು ಫಾಜಿಲ್ ಮಂಗಳಪೇಟೆ ನೆಂಪುಗಾದು ಐತಾರ ಜಿಲ್ಲೆದ 4 ನಗರೊಲೆಡು ಒಂಜೇ ಪೊರ್ತುಡು ದಿವನ್ನ ಮಾಮಲ್ಲ ನೆತ್ತಿರ್ದಾನ ಶಿಬಿರಡು 542 ಜನ ನೆತ್ತೆರು ಕೊರ್ದು ಶ್ರದ್ಧಾಂಜಲಿ ಸಂದಾಯರು. ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಸಂಸ್ಥೆದ 6ನೇ ವರ್ಷದ ಆಚರಣೆ ಲೆಕ್ಕೊಡು ಸಂಸ್ಥೆದ ಸದಸ್ಯರು ಫಾಜಿಲ್ ಮಂಗಳಪೇಟೆ ನೆಂಪುಗಾದು ಐತಾರ ಜಿಲ್ಲೆದ 4 ನಗರೊಲೆಡು ಒಂಜೇ ಪೊರ್ತುಡು ದಿವನ್ನ ಮಾಮಲ್ಲ ನೆತ್ತಿರ್ದಾನ ಶಿಬಿರಡು 542 ಜನ ನೆತ್ತೆರು ಕೊರ್ದು ಶ್ರದ್ಧಾಂಜಲಿ ಸಂದಾಯರು. 542 ಯೂನಿಟ್ ನೆತ್ತೆರು ಒಟ್ಟು ಮಲ್ತಿದೆರು.
ಪುತ್ತೂರದ ಬಿಗ್ ಮೂವರ್ಸ್ ಗೋಳಿಕಟ್ಟೆ ಬೊಕ್ಕ ಸಿಟಿ ಬ್ರದರ್ಸ್ ಜೊತೆ ಸೇರಿಗೆಡು ಪುತ್ತೂರದ ಲಯನ್ಸ್ ಸಭಾಂಗಣಡು ನಡತಿನ ನಿತ್ತಿರ್ದಾನ ಶಿಬಿರಡು 141 ಜನ ನಿತ್ತಿರ್ದಾನ ಮಲ್ತಿರು. ಉಳ್ಳಾಲದ ಬಿ ಬಾಯ್ಸ್ ಅಳೆಕಳ ಬೊಕ್ಕ ಉಳ್ಳಾಲದ ಮೆಹಫಿಲ್ ಗಾಯ್ಸ್ ಅಳೆಕಳದ ಒಟ್ಟು ಸೇರಿಗೆಡು ಆಶಾ ಜ್ಯೋತಿ ನೆತ್ತಿರ್ ಕೇಂದ್ರ ಶಿವಮೊಗ್ಗ ನೆತ್ತಿರ್ ನಿಧಿತ ಜತೆ ಸೇರಿಗೆಡು ನಡಪಾಯಿನ ನೆತ್ತಿರ್ದಾನ ಶಿಬಿರಡು 202 ಜನ ನೆತ್ತಿರ್ ಕೊರಿಯರು. ಜಿಸಿಸಿ ಹೆಲ್ಪ್ ಲೈನ್ ಟ್ರಸ್ಟ್ ಮುಂಜೆ ದಾನಿಲಿಟ್ಟು ಇಂಡಿಯನ್ ರೆಡ್ ಕ್ರಾಸ್ ಸೊಸೈಟಿ ಕುಡ್ಲದ ನೆತ್ತಿರ್ ನಿಧಿತ ಜತೆ ಸೇರಿಗೆಡು ಬಂಟ್ವಾಳಡು ನಡತಿನ ಶಿಬಿರಡು 133 ಜನ ನೆತ್ತಿರ್ ಕೊರಿಯರು. ಗುರುಪುರ ಉಲಾಯ್ ಬೊಟ್ಟದ ಯುಬಿಟಿ ಹೆಲ್ಪ್ ಗಾಯ್ಸ್ SKSSF ಉಲಾಯ್ ಬೊಟ್ಟು SSF ಉಲಾಯ್ ಬೊಟ್ಟು E2 ಗಾಯ್ಸ್ ರಿಜಿಸ್ಟರ್ಡ್ SMA ರಿಜಿಸ್ಟರ್ಡ್ D2M ಉಲಾಯ್ ಬೊಟ್ಟು ಪ್ಲೇ ಬಾಯ್ಸ್ ಚಾರ್ಮಿನಾರ್ ಬೊಕ್ಕ ಜಾನ್ ಗೈಸ್ ಸಂಸ್ಥೆಲನ ಒಟ್ಟು ಸೇರಿಗೆಡು ಕೆಎಂಸಿ ಆಸ್ಪತ್ರೆ ಜ್ಯೋತಿ ಕುಡ್ಲದ ನೆತ್ತಿರ್ ನಿಧಿತ ಜತೆ ಸೇರಿಗೆಡು ಉಲಾಯ್ ಬೊಟ್ಟುಡು ನಡತಿನ ಶಿಬಿರಡು 106 ಜನ ನೆತ್ತಿರ್ ಕೊರಿಯರು. ಜಿಲ್ಲೆ ಡೋರ್ಮೆಡು ಒಂಜೇ ಪೊರ್ತು ನಡಪಾಯಿನ ಮಾಮಲ್ಲ ಸಾರ್ವಜನಿಕ ನೆತ್ತಿರ್ದಾನ ಶಿಬಿರಡು ನೆತ್ತಿರ್ದಾನ ಕೊರ್ನಕ್ಲೆಗ್ ಬ್ಲಡ್ ಬ್ಯಾಂಕ್ ಸೇವೆಡುಪ್ಪುನಕ್ಲೆಗ್ ಸಾಕಾರ ಕೊರ್ನ ಮಾತಾ ಸಂಘ ಸಂಸ್ಥೆಲೆಗ್ ಪ್ರತ್ಯಕ್ಷ ಪರೋಕ್ಷವಾದ ಮಾತಾ ಜನದೋಸ್ತಿನಕ್ಲೆಗ್ ಬೊಕ್ಕ ಮಾಧ್ಯಮ ಪ್ರತಿನಿಧಿನಕ್ಲೆಗ್ ಸಂಘಟಕಿರು ಸೊಲ್ಮೆನು ಸಂದಾಯರು. 2014 ಆಗಸ್ಟ್ 8 ತಾಪನೆ ಆಯ್ನ ಸಂಸ್ಥೆ ಕರ್ನಾಟಕ ಸರ್ಕಾರದ್ದು ಅಧಿಕೃತವಾದ ಪುದರ್ ಸೇರಾ ಒಂದು ಇಡಮುಟ 216 ಸಂಘ ಸಂಸ್ಥೆಲಿನ ಒಟ್ಟು ನಿಲಿಟ್ಟು 28 ಆಸ್ಪತ್ರೆದ ನೆತ್ತಿರ್ ನಿಧಿತ ಜತೆ ಸೇರಿಗೆಡು 207 ನೆತ್ತಿರ್ದಾನ ಶಿಬಿರ ನಡಪಾದ 12,154 ಯೂನಿಟ್ ನೆತ್ತಿರ್ ಒಟ್ಟು ಮಲ್ತಿದನು. ತುರ್ತುದ ಪೊರ್ತುಡು ಸೀದಾ ನೆತ್ತಿರ್ ನಿಧಿಕ್ಲೆಗ್ 2,383 ಜನ ನೆತ್ತಿರ್ ದಾನಿಲಿನ ಒದಗಾದ ಒಟ್ಟು 14,537 ಯೂನಿಟ್ ನೆತ್ತಿರನು ನೆತ್ತಿರ್ ನಿಧಿಕ್ ಕೊರ್ದು ಗೆಲ್ಮೆ ಪಡೆತಂಡು. ಒಂಜೇ ತಿಂಗೊಳುಡು 24 ನೆತ್ತಿರ್ದಾನ ಶಿಬಿರ ದಿವೊಂದುಂಡು. ಕೊರೋನಾ ತುರ್ತುದ ಪೊರ್ತುಡು 672 ನೆತ್ತಿರ್ ದಾನಿಲಿನ ಸೀದಾ ನೆತ್ತಿರ್ ನಿಧಿಕ್ ಒದಗಾದ ಕೊರೋನಾ ಪೋಡಿಗೆದ ನಡುಟ್ಲ ತುರ್ತುದ ಪೊರ್ತುಡು ರಾಜ್ಯುಡೆ ಬಾರಿ ಹೆಚ್ಚ ನೆತ್ತಿರ್ ದಾನಿಲಿನ ಒದಗಾಯಿನ ಕೀರ್ತಿಗೆ ಸಂದದಂಡು ಬ್ಲಡ್ ಹೆಲ್ಪ್ ಲೈನ್ ಕರ್ನಾಟಕ ಸಂಸ್ಥೆ. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲಿನ ಜನ್ಮದಿನೋತ್ಸವ ಗ್ರಾಮೋತ್ಸವ ಗುರುವಂದನೆದ ಲೇಸು ಸೋಮವಾರ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನೋಡು ನಡೆತಂಡು. ಪಾದಪೂಜೆ ಉಯ್ಯಾಲೆ ಸೇವೆ ಸೊಲಬರ ಧರ್ಮಸಭೆ ಅಟ್ಟಣೆ ಮಲ್ತದಿತ್ತರು. ಶ್ರೀ ಗುರುದೇವದತ್ತ ಸಂಸ್ಥಾನ ಒಡಿಯೂರುಡು ಸೋಮವಾರ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿರ್ನ ಜನ್ಮದಿನೋತ್ಸವ ಗ್ರಾಮೋತ್ಸವ ಬೊಕ್ಕ ಗುರುವಂದನೆದ ಲೇಸು ಅಟ್ಟಣೆ ಆದಿತ್ತಂಡು. ಕಾಂಡೆ ಗಣಪತಿ ಹೋಮ ಪಾದ ಪೂಜೆ ಸೊಲಬಾರ ಉಯ್ಯಾಲೆ ಸೇವೆ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪಾಯಿರು. ಬಿನ್ನೆರ್ನ ಸೇರಿಗೆಡು ಶ್ರೀ ಮಾತಾ ಅನ್ನಛತ್ರ ಉದಿಪನ ಮಲ್ತೆರು. ಶ್ರೀಯುತ ಸದಾಶಿವ ಶೆಟ್ಟರು ಚಾಲಿ ಅಡಿಕೆಯನ್ನು ತ್ರಾಸಿಗೆ ಹಾಕ್ತಾ ಇದ್ದಾರೆ. ಸ್ವಾಮೀಜಿಯವರ ತುಲಾಭಾರ ಸೇವೆಯನ್ನು ನಡೆಸಿ ಗ್ರಾಮೋತ್ಸವದ ಈ ಒಂದು ಸುಸಂದರ್ಭದಲ್ಲಿ ಪರಮ ಪೂಜ್ಯ ಸ್ವಾಮೀಜಿಯವರ
ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ, ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ಒಡಿಯೂರು ಶ್ರೀ ಸಾಧ್ವಿ ಮಾತಾನಂದಮಯಿ ಬೊಕ್ಕ ಬಿನ್ನೆರು ಇತ್ತದು ಧರ್ಮಸಭೆ ನಡೆತಂಡು. ಪಿಟ್ಲದ ದುಂಬುದ ಶಾಸಕರು ಬೊಕ್ಕ ಒಡಿಯೂರು ಗ್ರಾಮೋತ್ಸವ ಸಮಿತಿದ ಪದ್ಮನಾಭ ಕೊಟ್ಟಾರಿ ಎತ್ಕೊಂಡಿರು. ಒಡಿಯೂರು ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ರಾಮದೇವಿರನ ಆದರ್ಶ ತ್ಯಾಗ ಮಲ್ತಿನರನ ಸೇವೆ ಮಲ್ತಿನಾರು ಹನುಮಂತ ದೇವರು. ತ್ಯಾಗ ಬೊಕ್ಕ ಸೇವೆ ರಡ್ಡುಲ ನಂಕಬೋಡು. ಅರಿವಿನೊಂದಿಗೆ ಸೇವೆ ಪಂಡ ತಿಳುವಳಿಕೆದ ಸೇವೆ ಮಲ್ಪೊಡು. ಆ ಬಗಿಟ್ಟು ನಮ್ಮನ್ನು ನಮ್ಮ ಆತ್ಮಾವಲೋಕನ ಮಲ್ತೊನುಡುಂದು ಆರ್ಪಂಡೆರು. ಆಯಲೆಪ್ಪಡದಕ್ಕೆ ನಿಖಿಲ್ ಬರ್ಪಾರಪ್ಪ ದಲಾಂಟ ಎನ್ನೊಟ್ಟಿಗೆ ಕಡೆಗಾಲ ಆತೀನಿ ಬರ್ಪಾರ ನಿಖಿಲ್ ಈಗ ಅಗಲು ಬಂಡರಿಗೆ ಎಂಕ್ಲು ಸ್ಮಶಾನ ಮುಟ್ಟ ಬರ್ಪ ಅಡೆಮಟ್ಟ ಎತ್ತಾದ ಸೂಕೊರ್ಪುನ ಊಟ ಉಳ್ಳ ಬೊಕ್ಕ ಎಂಕ್ಲಿಗೆ ಹಿಡ್ದು ಹಂಚಿ ಬರ್ಯಾರೆ ಎಂಕ್ಲು ಹಿಡ್ದಲ್ಲ ಆವಂತು ಇದು ಭಾರಿ ಬೇಜಾರಂಡತ್ತ ನೆನೊಂಜು ದೋಸಿಲ್ಲತ್ತೀನಿ ಈ ಬಲ ಅಂತ ಈ ಬರ್ಪಣ ಅಂದು ಕೇಳಿಗೆ ಆಯ ಪಂಡೆಗೆ ಕಡೆ ಕಾಲತ್ತಿ ಪಿರ ಪೋಪತ್ತೈ ಪೋಣಗಲ ನಾನು ಒಟ್ಟಿಗೇನೆ ಬರ್ಪೆ ದಾಲ ಪೋಡಿ ಪೋಡೊಂದು ಇಜ್ಜಿ ನಿಗ್ಲೆ ಆಶ್ಚರ್ಯ ಅದು ಪುಂದು ಏರಪ್ಪ ದೋಸ್ತಿನಕ್ಲು ಸುರೂತವು ಪಣವು ಸಂಪತ್ತು ಪೋಣಗೊಟ್ಟಿಗೆ ಬರ್ಪುಜಿ ಆಯ್ತಾ ಧೈರ್ಯಲ್ಲ ಇಜ್ಜಿ ಓಳೆ ಪೋಪುಣದಲ್ಲ ಗೊತ್ತುಜ್ಜವು ಸರಿಯಾದ ಜ್ಞಾನಪೂರ್ಣವಾದ ಏನು ಇಲೆವೆರಿ ಮತ್ತೊಂದು ಬತ್ತನ ಮಾತ್ರ ಐಕ್ ಮೌಲ್ಯ ಹೆಚ್ಚಾಪಣಿ ಇನ್ಪಿನಕ್ ಮೂಳು ವೇದಿಕೆ ಇಟ್ಟತನಕ ಕೆಲವು ಸಾಕ್ಷಿ ಆದುಲ್ಲೇರಿ ಈ ಸಶಣ್ಯುಳ್ಳೇರಿ ಸದಾಶಿವಣ್ಣೆಲ್ಲೇರಿ ಪ್ರವೀಣನ ಪಣೋಡಿ ಅಂತ ಕಾಂಚನುಳ್ಳೇರಿ ಎಂಚಂದ ಕೇಳಿ ಆ ಮೌಲ್ಯ ಉಂಡತ್ತೆ ಸಂಪತ್ತಿಗೆ ಮೌಲ್ಯ ಬರ್ಪಣೆ ಏಪ ಅಂದ್ಪಂಡ ಅವು ದಾನ ಮಲ್ತೊಂದು ಬತ್ತಂದ ಅರ್ಹತೆ ಓಡುಂಡು ತೂದು ಐನು ದಾನ ಮನ್ಪಣಿರೋದು ಐತ ಮೌಲ್ಯಗಳು ಹೆಚ್ಚಾಪಣಿ ಇನ್ಪಿನಕ್ ಮಕ್ಕಳು ಮಾತ್ರ ಸಾಕ್ಷಿ ಆದುಲ್ಲೇರಿ. ಉದ್ಯಮಿ ಗ್ರಾಮೋತ್ಸವ ಸಮಿತಿದ ಮರ್ಯಾದೆಯ ಗುರಿ ಕಾರ್ಯರು ಸದಾಶಿವ ಶೆಟ್ಟಿ ಕುಲೂರು ಕನ್ಯಾಣ ಪಾತಿರ್ದು ತಾನು ಆಧ್ಯಾತ್ಮಿಕ ಅಭಿರುಚಿ ಇತ್ತಿನಾಯ್. ಆ ಆಧ್ಯಾತ್ಮನು ಸಮಾಜ ಹಿರಿಯರು ಬೊಕ್ಕ ಅಪ್ಪೆ ಅಮ್ಮೆ ಕೊರ್ನ ಸಂಸ್ಕೃತಿ ಸ್ವಾಮೀಜಿ ಜನ್ಮದಿನ ಲೆಕ್ಕೊಡು ಸೇವೆ ಮಲ್ತೊಂದುಲ್ಲೇರು. ಅವಿಡ್ದು ಮಲ್ಲ ಸೇವೆ ಇಜ್ಜಿನ್ ಪಂಡಿರು ಮಾತೆಲ್ಲ ಸೇರ್ದು ಯತಿವರಿಯರ್ಲ ಇಂಡಸ್ಟ್ರಿದಕ್ಕೆಲ್ಲ ರಾಜಕಾರಣದಕ್ಕೆಲ್ಲ ಮಾತ ಸೇರಂಡ ನಮ್ಮ ಜನ ಬರ ಸಂಸ್ಕೃತಿ ಹಿಂದೂ ಸಂಸ್ಕೃತಿನ ವರಿಪುನಂಚಿನ ಕೆಲಸ ನಮ್ಮ ಮಾತೆರ ಸೇರ್ದು ಮಲ್ಪಡಾತೆ ನಾವು ಪಾತೆರ ಡಾಪುಂಡು ಗುರುಕುಳೆ ನನ್ನ ಮನಿಪಂದೆ ಕುಂಡ ಆಪುಜಿ ಎಂಕಲ್ಲ ಪಾತೆರ ಡಾಪುಣ ಅಂತೆ ತಯಬಂಡ ಇತ್ತದ ಪರಿಸ್ಥಿತಿ ಹಂಚಿ ಆತನು ನಾವು ಪಾತೆರನ್ನ ಪರಿಸ್ಥಿತಿ ವೈದನು ಹಿಂದೂ ಸಮಾಜನ ಗಟ್ಟಿ ಮಲ್ಪುನಂಚಿ ಎಂದು ವೈದನು ನಮ್ಮ ಏರೆಲ್ಲ ದ್ವೇಷಡತ್ತು ನಮ್ಮ ಸಂಸ್ಕೃತಿ ನಮ್ಮ ಎಡ್ಡೆ ಮಲ್ತವನ್ಗ ಆತನ ತನ್ನಾತೆಗೆ ಹಿಂದೂ ಸಂಸ್ಕೃತಿ ಎಡ್ಡಾಪಡು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ತನ್ನ ಪೂರ್ವಾಶ್ರಮದ ಊರು ಕುಡ್ಲದ ಅಳಕೆ ನಾಗಬ್ರಹ್ಮನಲ್ಪ ಜವಣಿರು ಬೇತೆ ಬೇತೆ ಹಾಳ ಅಭ್ಯಾಸುಡು ಇತ್ತಿನಕಲು ಶನಿವಾರ ಒಡಿಯೂರ್ದ ಸೇವಿಡು ಪಾಲ್ದಿತ್ತೊಂದು ಬದಲಾತಿರು. ಒಡಿಯೂರು ಸ್ವಾಮೀಜಿ ಪರಿವರ್ತನೆದ ಹರಿಕಾರ್ಯರು ಮಾತ್ರ ಆರು ಈ ಮಣ್ಣದ ಶಕ್ತಿಯಿಂದ ಪಂಡಿರು. ಬೇತೆ ಬೇತೆ ರೀತಿಯ ವಾಮಾಚಾರ ದುಶ್ಚಟಗ ಆಪುನ ಬಲಿಪುರನಂಚಿನ ಇಲ್ಲದ ಪರಿವರ್ತನೆದ ಹರಿಕಾರ್ಯರು ಆಪುನೇನು ನಾನು ಭಾರಿ ಮುಟ್ಟೊಡುತ್ತೋದಿತ್ತೆ ಹಿಂಗೆ ಒಡಿಯೋರ್ನ ಮಿತ್ತು ಭಾರಿ ಗೌರವ ಪ್ರೀತಿ ಅವ್ರನ್ನ ರದ್ದೇ ವಿಶಾಲತೆ ಯಾನು ಎಂಚಿನಾಂಡಲ ಆಧ್ಯಾತ್ಮ ಪಡೆದಂದೆತ್ತಂಡ ಅವ್ರನ್ನ ಅಮ್ಮ ಕೊರ್ನಂಚಿನ ಒಂಜಿದಿಂತ ಭಿಕ್ಷೆ ಹೆಂಗೆ ಅವಿನಿ ಬಾಲಭೋಜನ ಆತಂಡು ಮಾಣಿಲಾಡು ಆ ಬಾಲಭೋಜನ ಪಾಡಿನಿ ಮಾತ್ರ ಆ ನಿತ್ಯಾನಂದನ ಬಲ್ಪು ಮೂಲ ಎಂಚ ಓದಿತ್ತಂಡು ಮಾಣಿನಾಡು ಓದಿತ್ತಂಡು ಕೊಂಡೇವರೋಡು ಓದಿತ್ತಂಡು ಕೊಲ್ಲೆ ರಮಣನ ಸ್ವಾಮಿನವರು ಓದಿತ್ತಂಡು ಅವಧೂತಿಯರ್ನ ಆ ಪರಂಪರೆ ಒಡೆಯರದು ಬುಲೆಚಿಲಾದ ಬುಲೆಯೊಂದು ಬತ್ತಂಡು ನಮ್ಮ ಯೋಚನೆ ಮನ್ಪುಗ. ಗ್ರಾಮೋತ್ಸವ ಜನ್ಮದಿನೋತ್ಸವ ಲೆಕ್ಕೊಡು ಅಂಗವಿಕಲರಿಗೂ ಶಕ್ತಿದಾಂತಿನಕ್ಲೆಗೂ ಬಡವರಿಗೂ ಇಂಚ ಬೇತೆ ಬೇತೆ ನಮೂನೆಡು ಸಹಾಯ ಪಣವು ಪಟ್ಟಿಯರು. ಆರ್ಎಸ್ಎಸ್ ದಕ್ಷಿಣ ಪ್ರಾಂತ್ಯ ಜತೆ ಕಾರ್ಯವಾಹ ಪಿಎಸ್ ಪ್ರಕಾಶ್, ಜಿಲ್ಲೆದ ಶಾಸಕರಾದ ಪುನಃ ರಾಜೇಶ್ ನಾಯ್ಕ್, ಸಂಜೀವ ಮಟ್ಟಂದೂರು, ವೇದವ್ಯಾಸ್ ಕಾಮತ್, ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜು ಪ್ರಿನ್ಸಿಪಾಲರು ಡಾಕ್ಟರ್ ಅನುಸೂಯ, ಕಿಶೋರ್ ಶೆಟ್ಟಿ, ಕಾಂಚನ ಆಟೋಮೊಬೈಲ್ದ ಯಜಮಾನಿರು ಪ್ರಸಾದ್ ಕಾಂಚನ್, ಮುಂಬೈದ ಉದ್ಯಮಿಲಾಯನ ವಾಮಯ್ಯ ಶೆಟ್ಟಿ, ಪ್ರವೀಣ್ ಭೋಜ ಶೆಟ್ಟಿ, ದಯಾನಂದ ಹೆಗ್ಡೆ, ಶಶಿಧರ ಶೆಟ್ಟಿ, ಅಂತಾರಾಷ್ಟ್ರೀಯ ಬಂಗಾರದ ಪದಕ ಪಡೆಯಿನ ಗುಬ್ಬುದಾರ್ ಚಿಂತನ್ ಎಸ್ ಶೆಟ್ಟಿ ಜಮ್ಮದ ಮನೆ ಪಾಲ್ದಿತುಂಡಿರು. ಕದ್ರಾ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತಿರು. ಒಡಿಪು ಜಿಲ್ಲೆ ಕಾಪು ಸಾರಸೀಮೆದ ಶ್ರೀ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನಗೂ ಐತಾರ ಕಲ್ವೆರ್ಪೊಗ್ದೆರು. ಪುಲ್ಯಕಾಣೆ ಮೂಜುಗಂಟೆದ ಪೊರ್ತುಡು ದೇವಸ್ಥಾನದ ಬಡಕಾಯಿ ಭಾಗದ ಬೀಗದರ್ತದು ದೇವಸ್ಥಾನದ ಉಲೈ ಪೊಗ್ಗುದಿನ ಕಲ್ವೆರು ಡಬ್ಬಿ ಬುಡತದು ಚಿಲ್ಲರೆ ಕಾಸು ಬುಡ್ದು ನೋಟ್ಲೇನು ಮಾತ ಪೂಜಿತ್ಕೊನತೆರು. ಒಡಿಪು ಜಿಲ್ಲೆ ಕಾಪು ಸಾರಸೀಮೆದ ಶ್ರೀ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನಡು ಐತಾರ ಕಾಂಡೆ ಕಾಣಿಕೆ ಡಬ್ಬಿ ಕಂಡು ದಿನ ಬಗೆಟ್ಟು ಗೊತ್ತಾತಂಡು.
ಪುಲ್ಯಕಾಂಡೆ ಮೂಜುಗಂಟದ ಪೊರ್ತುಗು ದೇವಸ್ಥಾನದ ಬಡಕಾಯಿ ಭಾಗದ ಬೀಗದರ್ತದು ದೇವಸ್ಥಾನದ ಉಲೈ ಪೊಗ್ಗುದಿನ ಕಲ್ವೆರು ಡಬ್ಬಿ ಪುಡತದು ಚಿಲ್ಲರೆ ಕಾಸು ಬುಡ್ದು ನೋಟುಲಿನ ಮಾತ ಪೂಜಿದು ಕೊನತೆರು ಪುಲ್ಯಕಾಂಡೆ ದೇವಸ್ಥಾನ ಪಾರದಾರು ನಿದ್ರಡಿತ್ತಿನ ಪೊರ್ತು ತೂದು ಕಲ್ವೆರು ಕಾರ್ಬಾರ್ ತೋಜಾದೆರು ಅರೆಗು ಎಚ್ಚರಿಗೆ ಆನಗ ಕಲ್ವೆರ್ ಪದ್ರಾಡಾತೆರು ಕಾಪು ಪೊಲೀಸರಿಗೆ ಮಾಹಿತಿ ಕೊರ್ದು ಅಕುಲು ದೇವಸ್ಥಾನಗ ಪೋದು ತನಿಖೆ ನಡಪಾದೆರು 2021-2022 ಸಾಲದ ಎಸ್ಎಸ್ಎಲ್ಸಿ ಬೊಕ್ಕ ಪಿಯುಸಿಡ್ ಹೆಚ್ಚ ಮಾರ್ಕ್ ದೆತ್ತಿನ ನೂದು ಬಿರ್ಸೆರು ಜೋಕ್ಲಿಗ್ ಎನ್ಎಸ್ಯುಐ ಮುಲ್ಕಿ ಬೆದ್ರದ ನಿಲೆಟ್ ಸ್ವರ್ಣ ಮಂದಿರುಡು ನಮ್ಮೂರ ಪೆರ್ಮೆ ಪನ್ಪುನ ಪ್ರತಿಭಾ ಪುರಸ್ಕಾರ ಕೊರ್ದು ಮರ್ಯಾದೆ ಮಲ್ತಿರು 2021-2022 ಸಾಲದ ಎಸ್ಎಸ್ಎಲ್ಸಿ ಬೊಕ್ಕ ಪಿಯುಸಿಡ್ ಹೆಚ್ಚ ಮಾರ್ಕ್ ದೆತ್ತಿನ ನೂದು ಬಿರ್ಸೆರು ಜೋಕ್ಲಿಗ್ ಎನ್ಎಸ್ಯುಐ ಮುಲ್ಕಿ ಬೆದ್ರದ ನಿಲೆಟ್ ಸ್ವರ್ಣ ಮಂದಿರುಡು ನಮ್ಮೂರ ಪೆರ್ಮೆ ಪನ್ಪುನ ಪ್ರತಿಭಾ ಪುರಸ್ಕಾರ ಕೊರ್ದು ಮರ್ಯಾದೆ ಮಲ್ತಿರು ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರು ಮಿಥುನ್ ರೈ ಕಾರ್ಯಕ್ರಮ ಉದೀಪನ ಮಲ್ತದ ಪಾತಿರ್ದು ಬರವು ಕಲ್ಪನಕುಲು ಮನಸ್ಸು ಮಲ್ತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆನ ಕೋಮು ಸೌಹಾರ್ದತೆದ ಅಭಿವೃದ್ಧಿದ ಜಿಲ್ಲೆಯಾದ ಕಟ್ಟರೆ ಸಾಧ್ಯ ಉಂಡು ಸುರುಕು ನಿಕ್ಲಿನ ಇಲ್ಲಡೆ ಎಡ್ಡೆ ಜೋಕುಲಾವುಡುಂದು 6 ವಿದ್ಯಾರ್ಥಿಗಳಿಗೆ ಪಂಡಿರು ದುಂಬುದ ಮಂತ್ರಿ ಅಭಯ್ ಚಂದ್ರ ಜೈನ್ ಗುರ್ಕಾರ್ಮೆದ ಪಾತೆರ ಪಂಡದು ದೇಶದ ಭವಿಷ್ಯದ ಶಕ್ತಿಲಾದ ಜವಣ ಜವಂದಿ ಅಲ್ಮಾ ಮೂಡ್ದು ಬರಿಯರೆ ಕೆಎಎಸ್ ಐಎಎಸ್ ತಂಚಿನ ಮಿತ್ತಮಟ್ಟದ ಪರೀಕ್ಷೆಲೆನು ಬರೆದು ಪಾಸಾಪುನ ನಿಘಂಟುನು ಕಲ್ಪುನಕುಲು ಸವಾಲಾದ ದೆತನುಡು ಒಂದು ಪಂಡಿರು ಎನ್ಎಸ್ಯುಐ ಮುಲ್ಕಿ ಬೆದ್ರದ ಪದಾಧಿಕಾರಿಲು ಪಾಲ್ದೆತೊಂಡಿರು ಹಿಂದೂ ಯುವ ಸೇನೆ ವೃಕ್ಷರಾಜ ಶಾಖೆ ಬೊಕ್ಕ ವೃಕ್ಷರಾಜ ಗ್ರಾಮೀಣಾಭಿವೃದ್ಧಿ ಕೇಂದ್ರದ ಒಟ್ಟು ಸೇರಿಕೆಡು ಕುಡ್ಲಾ ಅಡ್ಯಾರ್ ಪದೌದ ವೃಕ್ಷರಾಜ ಸಭಾಭವನುಡು ತುಳುನಾಡ ಪರಪೋಕುನು ದೆರ್ತ್ ಪತ್ತುನ ಆಟಿಡೊಂಜಿ ದಿನ ಲೇಸು ಐತಾರ ನಡೆತಂಡು ವಿಜಯ ಕರ್ನಾಟಕ ಪೇಪರ್ದ ಹಿರಿಯ ವರದಿಗಾರರು ವಿಜಯ ಕೋಟ್ಯಾನ್ ಪಡು ಆಟಿ ತಿಂಗೊಲ್ದ ಆಚರಣೆ ಬಗೆಟ್ಟು ಪೊಲಬು ಮಲ್ತು ಕುರಿಯರು ಹಿಂದೂ ಯುವ ಸೇನೆ ವೃಕ್ಷರಾಜ ಶಾಖೆ ಬೊಕ್ಕ ವೃಕ್ಷರಾಜ ಗ್ರಾಮೀಣಾಭಿವೃದ್ಧಿ ಕೇಂದ್ರದ ಒಟ್ಟು ಸೇರಿಕೆಡು ಕುಡ್ಲಾ ಅಡ್ಯಾರ್ ಪದೌದ ವೃಕ್ಷರಾಜ ಸಭಾಭವನುಡು ತುಳುನಾಡ ಪರಪೋಕುನು ದೆರ್ತ್ ಪತ್ತುನ ಆಟಿಡೊಂಜಿ ದಿನ ಲೇಸು ಐತಾರ ದೀದಿತ್ತೆರು ಹಿಂದೂ ಯುವ ಸೇನೆ ಕೇಂದ್ರೀಯ ಸಮಿತಿದ ಗುರಿಕಾರರು ಯಶೋಧರ ಚೌಟ ಗುರ್ಕಾರ್ಮೆ ವಹಿಸದಿತ್ತೆರು ವಿಜಯ ಕರ್ನಾಟಕ ಪೇಪರ್ದ ಹಿರಿಯ ವರದಿಗಾರರು ವಿಜಯ ಕೋಟ್ಯಾನ್ ಪಡು ಆಟಿ ತಿಂಗೊಲ್ದ ಬಗೆಟ್ ಮಾಹಿತಿ ಕೊರ್ದು ತುಳುನಾಡ ಆಚರಣೆಲೆನ ಪಿರೌಡು ವೈಜ್ಞಾನಿಕ ನಂಬಿಕೆ ತರಾವರಿ ತೆನಸ್ಲೆಡ್ ಆರೋಗ್ಯದ ಗುಟ್ಟುದೆಂಗುದುಂಡು ಪಂಡಿರು ಯಶೋಧರ ಚೌಟ ಗುರ್ಕಾರ್ಮೆದ ಪಾತೆರ ಪಂಡದು ಜವಣ ಜವಂದಿ ಸಂಘಟನೆಲು ಬಲವಾದಿತ್ತಂಡ ನಮ್ಮ ನೆಲತ ಸಂಸ್ಕೃತಿ ಗಟ್ಟಿಯಾದ ಬೇರು ಉರಿಯರೆ ಸಾಧ್ಯ ಅಂತ ಪಂಡಿರು ದೈವಾರಾಧ ಕಿರಾಯಿನ ನಿತೀಶ್ ಪೂಜಾರಿ ಅಡ್ಯಾರ್ ಅಕ್ಷಯ ಚೆಂಡೆಬಳಗ ಅಡ್ಯಾರ್ ಪದೌದ ಸಂಚಾಲಕರು ನಾಮದೇವ್ ಹಿಂದೂ ಯುವ ಸೇನೆ ವೃಕ್ಷರಾಜ ಶಾಖೆದ ಗುರಿಕಾರ್ಯರು ಮನೋಜ್ ಪೂಜಾರಿ ಬೊಕ್ಕ ಪದಾಧಿಕಾರಿಲು ಕಾರ್ಯಕರ್ತರು ಪಾಲ್ದೆತೊಂಡಿರು ಈ ಲೇಸಿನ ಬಿಜೆಪಿ ಯುವ ಮೋರ್ಚಾದ ನಾಯಕರಾದಿತ್ತಿನ ಕರಿದು ಪೋಯಿನ ಪ್ರವೀಣ್ ನೆಟ್ಟಾರ್ ಮೆರೆಗು ಶ್ರದ್ಧಾಂಜಲಿ ಸಂದಾದು ಅರ್ಪಣೆ ಮಲ್ತದಿತ್ತೆರು ಒತ್ತುಗುರಿಕಾರರು ದಿನೇಶ್ ಬೆಲ್ಚಡ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತೆರು ಕಾರ್ತಿಕ್ ಸೊಲ್ಮೆ ಸಂದಾಯರು ಹಿಂದೂ ಯುವ ಸೇನೆದಕ್ಲು ವೃಕ್ಷರಾಜ ಗ್ರಾಮೀಣಾಭಿವೃದ್ಧಿ ಕೇಂದ್ರದಕ್ಲು ಅಕ್ಲಿನ ಇಲ್ಲಡು ತಯಾರು ಮಲ್ತು ಕನ್ನದಿನ ಮುಪ್ಪ ಬಗೆತ ಅಟ್ಟಿಲ ಅರಗಣೆ ಆಟಿಡೊಂಜಿ ದಿನ ಲೇಸು ವನಸಗು ವ್ಯವಸ್ಥೆ ಆದಿತ್ತಂಡು ತುಳುನಾಡು ಬೆನ್ನಿ ಸಾಗುಳಿಗೆ ಗಳಸಿನ ಬೊಕ್ಕ ದುಂಬುದ ಇತ್ತೆ ಮದೆಯ ಒಂದುಪ್ಪುನ ಸಾಧನುಲೆನ ಪ್ರದರ್ಶನ ದೀದಿತ್ತೆರು ಯಕ್ಷಲಹರಿ ಕಿನ್ನಿಗೋಳಿದ 32ನೇ ವರ್ಷದ ಕರ್ನಾಟಕ ಬ್ಯಾಂಕ್ ತಾಳಮದ್ದಳೆ ಸಪ್ತಾಹ ಏತದ್ದಿ ರಾಮಾಯಣಂ ಕಾರ್ಯಕ್ರಮನು ಯುಗ ಪುರುಷಾದ ಒಟ್ಟು ಸೇರಿಕೆಡು ನಡಪಾದು ಐತಾರ ಮುಗಿತಲಾಡು ಕರ್ನಾಟಕ ಬ್ಯಾಂಕ್ದ ಜನರಲ್ ಮ್ಯಾನೇಜರ್ ವಿನಯ್ ಭಟ್ ಗುರ್ಕಾರ್ಮೆ ವಹಿಸದಿತ್ತೆರು ಯಕ್ಷಲಹರಿ ಕಿನ್ನಿಗೋಳಿದ 32ನೇ ವರ್ಷದ ಕರ್ನಾಟಕ ಬ್ಯಾಂಕ್ ತಾಳಮದ್ದಳೆ ಸಪ್ತಾಹ ಏತದ್ದಿ ರಾಮಾಯಣಂ ಕಾರ್ಯಕ್ರಮನು ಯುಗ ಪುರುಷದ ಒಟ್ಟು ಸೇರಿಗೆಡು ನಡಪಾದು ಐತಾರ ಮುಗಿತಲ ಲೇಸು ಅಟ್ಟಣೆ ಮಲ್ತದಿತ್ತೆರು ಕರ್ನಾಟಕ ಬ್ಯಾಂಕ್ದ ಜನರಲ್ ಮ್ಯಾನೇಜರ್ ವಿನಯ್ ಭಟ್ ಗುರ್ಕಾರ್ಮೆಡು ನಡತಿನ ಲೇಸಿಡು ಕಟೀಲು ಲಕ್ಷ್ಮೀನಾರಾಯಣ ಆಸ್ರಣ್ಯರು
ಆಶೀರ್ವಚನ ಕೊಡ್ದು ನಮ್ಮ ಸಂಸ್ಕೃತಿ ಸಂಸ್ಕಾರನು ಜೋಕ್ಲೆಗ ಕಲ್ಪಾಂಡ ಸಮಾಜುಡು ಎಡ್ಡೆ ಜನ ಆದ್ ಮೂಡ್ದು ಬರ್ಪೆರು ಅಪಗ ಅವು ನಂಕಲ ಸಮಾಜೋಗ್ಲ ಪ್ರಯೋಜನ ಸಂಸ್ಕೃತಿ ಸಂಸ್ಕಾರದ ಜ್ಞಾನ ಯಜ್ಞ ನಡಪೊಡುಂದು ಪಂಡಿರು. ಬಹಳಷ್ಟು ಶಿಸ್ತಿನ ಕಾರ್ಯಕ್ರಮ ಪ್ರಾರಂಭಿಸುವುದರೊಂದಿಗೆ ಎಲ್ಲ ಬಹುಶಃ ಬಹಳಷ್ಟು ಸಾಧನೆ ಬೇರೆಯೂ ಮಾಡ್ತಾರೆ. ಯಾಕಂದರೆ ಈ ಯುಗಪುರುಷ ವೇದಿಕೆಯಲ್ಲಿ ಸರ್ವಸಾಮಾನ್ಯವಾಗಿ ಅನಂತಡುಪ್ಪುರದ ಕಾಲದಿಂದ ಪ್ರಾರಂಭವಾಗಿದೆ. ಇಲ್ಲಿ ಅನಂತಡುಪ್ಪುರ ಕಾಲದಲ್ಲಿ ಯಾರ್ಯಾರು ಸ್ವಲ್ಪ ಯಾರಿಗೆ ಪ್ರತಿಭೆ ಇಟ್ಟು ಆ ಪ್ರತಿಭೆಯವರನ್ನೆಲ್ಲ ಗುರುತಿಸಿ ಅವರನ್ನು ಮತ್ತಷ್ಟು ಪ್ರತಿಭಾವಂತರನ್ನಾಗಿ ಮಾಡುವಂತಹ ಪ್ರಯತ್ನ. ಬಹುಶಃ ಸಣ್ಣ ಪ್ರತಿಭೆ ಸ್ವಲ್ಪ ಇದ್ದವರನ್ನು ಗುರುತಿಸಿ ಸನ್ಮಾನಿಸಿ ಗೌರವಿಸಿ ಅವ ಮತ್ತಷ್ಟು ಅದರಲ್ಲಿ ಸಾಧನೆ ಮಾಡುವಂತೆ ಪ್ರೋತ್ಸಾಹಿಸುವಂತಹ ಕಾರ್ಯಕ್ರಮ. ಹಾಗೆ ಎಸ್ ಎಲ್ ಲಹರಿ ಅವರು ಮೂಲೆಯಲ್ಲಿದ್ದಂತಹ ಕಲಾವಿದರನ್ನು ಮೂಲೆಯಲ್ಲಿದ್ದಂತಹ ಯಕ್ಷಗಾನ ಅಭಿಮಾನಿಗಳನ್ನು ಎಲ್ಲ ಒಟ್ಟುಗೂಡಿಸಿ ಅವರಿಂದ ಯಕ್ಷಗಾನ ತಾಳಬದ್ಲೆ ಸ್ಪರ್ಧೆಯೋ ಅಲ್ಲ ಯಕ್ಷಗಾನ ತಾಳಬದ್ಲೆ ಸ್ಪರ್ಧೆಗಳನ್ನು ಏರ್ಪಡಿಸುವುದರೊಂದಿಗೆ ಅಲ್ಲಲ್ಲಿ ತಾಳಬದ್ಲೆ ಕಾರ್ಯಕ್ರಮವನ್ನು ಏರ್ಪಡಿಸಿ ಅಲ್ಲಲ್ಲಿ ಉಳಿದವರಿಗೂ ಅವಕಾಶ ಕೊಟ್ಟು ಬಹುಶಃ ಯಕ್ಷಗಾನದ ಮೇಲೆ ಮತ್ತಷ್ಟು ಮಮತೆ ಬರುವಂತೆ ಒಂದು ಉತ್ತಮ ಸಾಧನೆ ಮಾಡಿದ್ದಾರೆ. ಯಕ್ಷಲಹರಿದ ಕರಿದು ಪೋಯಿನ ಗುರಿಕಾರ್ಯರು ಸತೀಶ್ ರಾವ್ ಬಗಿಟ್ ವಿಜಯ ಕಲಾವಿದರು ನೆತ್ತ ಗುರಿಕಾರ್ಯರು ಶರತ್ ಶೆಟ್ಟಿ ನೆಂಪುದ ಭಾಷಣ ಮಲ್ತೆರು. ಯಕ್ಷಗಾನ ಕಲಾವಿದರು ಶ್ಯಾಮ್ ಸುಂದರ್ ಪಯ್ಯಾಡಿ, ಕಲಾ ಪೋಷಕಿರು ದೊಡ್ಡಯ್ಯ ಬಂಗೇರ ನಿಡ್ಡೋಡಿ, ಧರ್ಮದರ್ಶಿ ಡಾ ಹರಿಕೃಷ್ಣ ಪುನರೂರು ಬೊಕ್ಕ ಕರ್ನಾಟಕ ಬ್ಯಾಂಕ್ದ ವಿನಯ್ ಭಟ್ರೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಬರವ್ ಕಲ್ಪನಾ ಬಿರ್ಸಿರು ಜೋಕ್ಲೆಗ್ ಕಲ್ಪರೆ ಪಣವಸಾಯ ಪಟ್ಟಿಯರು. ವಿನಯ್ ಭಟ್ ಗುರ್ಕಾರ್ಮಿದ ಪಾತ್ರ ಪಂಡಿದು ಪುರೋಹಿತರಾದು ತನ್ನ ಕುಟುಂಬ ಕೇರಳಗು ಪೋದು ಅವಳು ವಾಸ ಮಲ್ತದು ತಾನು ಡಿಲ್ನಿಡು ಕೆಲಸ ಮಲ್ತೊಂದು ಒಟ್ಟಿಗಿತ್ತಿನ ಕ್ಲಿಡ ಕನ್ನಡ ಕಲ್ತೆ. 32 ವರ್ಷಲಿಡ್ದು ಯಕ್ಷಲಹರಿ ಯಕ್ಷಗಾನ ಕಾರ್ಯಕ್ರಮ ನಡಪ ಒಂದು ಬರ್ಪುನವು ಬಾರಿ ಸಂತೋಷ. ಕರ್ನಾಟಕ ಬ್ಯಾಂಕ್ ಪಂಡ ಅವು ನಿಕ್ಲಿನ ಬ್ಯಾಂಕ್ 5 ಬ್ಯಾಂಕ್ಲು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪುಟ್ಟದು ಬುಳೆದ ಲೋನು ಸೇರ್ನಂಚ ವಾ ಸೇವೆ ಒದಗ ಇರ್ಲ ಕರ್ನಾಟಕ ಬ್ಯಾಂಕ್ ತಯಾರುಂಡು ಎಂದು ಪಂಡಿರು. ಕಥಗಳಿ ಅಂತ ಹೇಳಿದ್ರೆ ಅದರಲ್ಲಿ ಭಾಷಣ ಇಲ್ಲ. ದರ್ ಇಸ್ ನೋಬಡಿ ಟಾಕ್ಸ್ ಇನ್ ಕಥಗಳಿ. ಇಟ್ಸ್ ಅ ಸಿಂಗಿಂಗ್ ಆ್ಯಂಡ್ ಎ ಡ್ಯಾನ್ಸಿಂಗ್ ಆಕ್ಟ್. ಓಟಂತುಳ್ಳಲ್ ಅಂತ ಹೇಳುವಾಗ ಅದು ಸಿಂಗಲ್ ಪಾತ್ರ. ಮಲ್ಟಿಪಲ್ ಕ್ಯಾರೆಕ್ಟರ್ಸ್ ಆರ್ ನಾಟ್ ದರ್. ಒಬ್ಬರೇ ಅವರು ಮಾತಾಡ್ತಾರೆ, ಅವರು ಹಿ ಆಲ್ಸೋ ಸಿಂಗ್ಸ್. ಬಟ್ ಯಕ್ಷಗಾನ ಅಂತ ಹೇಳುವಾಗ ಇಟ್ ಈಸ್ ಎ ಕಾನ್ಸೆಪ್ಟ್ ವಿಚ್ ಇಸ್ ಆಲ್. ಇಟ್ಸ್ ನಾಟ್ ಓನ್ಲಿ ಜಸ್ಟ್ ಸಿಂಗಿಂಗ್ ಬಟ್ ಇಟ್ ಈಸ್ ಆಲ್ಸೋ ಡೆಲಿವರಿಂಗ್ ಇನ್ ವೇ ಆಫ್ ವೇರಿಯಸ್. ಇದರಲ್ಲಿ ಮತ್ತೊಂದು ವೆರಿ ಇಂಪಾರ್ಟೆಂಟ್ ಥಿಂಗ್ ಇಸ್ ದ್ಯಾಟ್ ಈಗ ನೋಡಿ, ನಾವು ಎಲ್ಲರೂ ಒಂದು ಪ್ರೋಗ್ರಾಮಿಗೆ ಇವತ್ತು ನನಗೆ ಪ್ರೋಗ್ರಾಮ್ ಬರೋ ಒಂದು ಲಿಸ್ಟ್ ಬಂದಿದೆ, ಬಟ್ ಐ ಆಮ್ ನಾಟ್ ರೀಡಿಂಗ್ ಇಟ್. ಬಟ್ ಎಲ್ಲರೂ ಬರುವಾಗ ನಾವು ಪ್ರಿಪೇರ್ ಆಗಿ ಬರ್ತದೆ. ಬಟ್ ಯಕ್ಷಗಾನದಲ್ಲಿ ಎಸ್ಪೆಷಲಿ ತಾಳಮದ್ದಲದಲ್ಲಿ ಪಾತ್ರ ಬಗ್ಗೆ ಮಾತಾಡಲಿಕ್ಕೆ ಬರುವಾಗ ದೇ ವಿಲ್ ಬಿ ನೋಯಿಂಗ್ ದ್ಯಾಟ್ ವಿಚ್ ಪಾತ್ರ ಐ ಆಮ್ ಗೋಯಿಂಗ್ ಟು ಡೂ ಆರ್ ವಿಚ್ ಪಾತ್ರ ಐ ವಿಲ್ ಗೋಯಿಂಗ್ ಟು ಸೇ ಅಬೌಟ್ ಮೇ ಬಿ ಒನ್ ಡೇ before that program or maybe in the morning of the program. So actually it's an extempore on spot ಅವರು ಡೆಲಿವರಿ ಮಾಡ್ತಾರೆ. ಸೊ it requires lot of effort. ಕಲ್ಕುರ ಪ್ರತಿಷ್ಠಾನದ ಗುರಿಕಾರ್ಯರು ಪ್ರದೀಪ್ ಕುಮಾರ್ ಕಲ್ಕುರ, ಕಿನ್ನಿಗೋಳಿ ರೋಟರಿ ಕ್ಲಬ್ ಗುರಿಕಾರ್ಯರು ದೇವಿದಾಸ್ ಶೆಟ್ಟಿ, ಲಯನ್ಸ್ ಕ್ಲಬ್ ಗುರ್ಕಾರ್ಯರು ಹಿಲ್ಡಾ ಡಿಸೋಜಾ, ಪುನರೂರು ದೇವಸ್ಥಾನದ ಗುರ್ಕಾರ್ಯರು ಪಟೇಲ್ ವಾಸುದೇವ ರಾವ್, ಯುಗ ಪುರುಷದ ಭುವನಾಭಿರಾಮ ಉಡುಪ ಪಾಲ್ದೆತೊಂಡೆರು.
ಕೋಸ್ಟಲ್ ವುಡ್ ಕಲಾವಿದರ್ನ ಬೊಕ್ಕ ತಂತ್ರಜ್ಞರ್ನ ಸಹಕಾರಿ ಒಕ್ಕೂಟ ಬೊಕ್ಕ ಶ್ರೀ ವಿದ್ಯಾ ಫೌಂಡೇಶನ್ ದಾನಿಲಿಟ್ಟು ಆಟಿದ ಸಂಭ್ರಮದ ಆಚರಣೆ ತುಳುವೆರೆ ತುಳಿಪು ರಂಗದ ಜವಣೆರು ಕೆಸರದ ಕಲುಟು ಪಂಪನ ಕಾರ್ಯಕ್ರಮ ಐತಾರ ಬಂಟ್ವಾಳ ತಾಲೂಕದ ಪರಂಗಿಪೇಟೆ ಅರ್ಕುಳ ದೈವಸ್ಥಾನದ ಕೈತಲ್ ಚೆಂಡದ ಕಂಡೋಡು ನಡೆತದ. ಕೋಸ್ಟಲ್ ವುಡ್ ಕಲಾವಿದರ್ನ ಬೊಕ್ಕ ತಂತ್ರಜ್ಞರ್ನ ಸಹಕಾರಿ ಒಕ್ಕೂಟ ಬೊಕ್ಕ ಶ್ರೀ ವಿದ್ಯಾ ಫೌಂಡೇಶನ್ ದಾನಿಲಿಟ್ಟು ಆಟಿದ ಸಂಭ್ರಮದ ಆಚರಣೆ ತುಳುವೆರೆ ತುಳಿಪು ರಂಗದ ಜವಣಿರು ಕೆಸರ್ದ ಕಲುಟು ಪಂಪನ ಕಾರ್ಯಕ್ರಮ ಐತಾರ ಬಂಟ್ವಾಳ ತಾಲೂಕು ಪರಂಗಿಪೇಟೆ ಅರ್ಕುಳ ದೈವಸ್ಥಾನದ ಕೈತಲ್ ಚೆಂಡದ ಕಂಡೋಡು ನಡೆತಂಡು. ತುಳು ಸಿನಿಮಾ ಕಲಾವಿದರು ಬೊಕ್ಕ ತಂತ್ರಜ್ಞರ್ನ ಒಟ್ಟು ಸೇರಿಕೆಡು ಕೆಸರು ಕಂಡ ಗ್ರಾಮೀಣ ಗೊಬ್ಬಲಿನ ಪಂತ ತುಳುನಾಡದ ಸಾಧಕ ಕಲಾವಿದರಿಗೂ ಬೊಕ್ಕ ಊರದ ಸಾಧನೆ ಮಲ್ತಿನ ನಾಗರಿಕರಿಗೂ ತಮ್ಮನದ ಮರ್ಯಾದೆ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತಂಡು. ಕೋಸ್ಟಲ್ ವುಡ್ದ ಪಾಕಜನ ಕಲಾವಿದರು ತಂತ್ರಜ್ಞರು ಪಾಲ್ದೆತ್ತುಂಡಿರು. ಇನ್ನಿತ ದಿನೊಟ್ಟು ಭಾರಿ ಸಂತೋಷ ಆಪುಂಡು. ದಾಯಕದ ಮಂಡ ನಾಟಕ ಮಲ್ಪನಕಲು ರಾತ್ರಿದ ಪೊರ್ತುಡು ಬಣ್ಣ ಪಾಡ್ದು ನಾಟಕಡು ಗೊಬ್ಬದು ಜನಕ್ಲಿನ ಪರ ತೆಲ್ಪಾವನಕಲು ಅಂಚನೆ ಇನಿ ಮೂಲಿ ಕೆಸರಡು ಗೊಬ್ಬದ್ಲ ನಿಕ್ಲು ಜನಕ್ಲಿನ ಪರ ತೆಲ್ಪಾವಡು ದಯಬಂಡ ಕೆಸರಡು ಒಂಜಿ ದಿನ ಗೊಬ್ಬಿಂಡ ನಂಗೆ ಇಡೀ ವರ್ಷ ಆಯ್ತಾ ನೆನಪಿಪ್ಪುಂಡು. ದಯಬಂಡ ನಮ್ಮ ಪೂರ ಮಣ್ಣದ ಜೋಕ್ಲೆ ನಮ್ಮ ಹಿರಿಯಾಕ್ಲು ಪೂರ ಮಣ್ಣಡು ಎಡ್ಡೆ ಕೆಲಸ ಮಲ್ತದ ಮಣ್ಣನ್ನು ಪುಂಚದು ಭಂಗ ಬತ್ತದ ನಕಲು ನಮ್ಮ ಏನೇ ಆ ಒಂಜಿ ನೆನಪುನ ದೀಪನಗೋಸ್ಕರ ಈ ಒಂಜಿ ಕಾರ್ಯಕ್ರಮ ದಿವಂದನ ಭಾರಿ ಸಂತೋಷ. ಈ ಮಣ್ಣು ಬಾರಿ ಒಂಜಿ ಪುಣ್ಯದ ಮಣ್ಣು, ಸತ್ಯದ ಮಣ್ಣು. ಮುಲ್ತ ಕಾರ್ಣಿಕ ಬಹುಶಃ ಯಾನು ಈ ಜಾಗೆಡು ಪೈನ ವರ್ಷ ನಾಟಕ ಮಲ್ದ ಈ ಜಾಗೆದ ಸಂಪೂರ್ಣ ಕತೆ ಕೆಂಡ ಅವರ ಮೇ ಇರ್ಮನೆ ಆಪುಂಡು. ಒಡಲಿ ಕ್ಷೇತ್ರಗಳ ಮುಲ್ತ ಮಣ್ಣುಗಳ ಒಂಜಿ ಬಾರಿ ಕೈತಲ್ದ ಸಂಬಂಧ ಮುಲ್ತುರ್ದು ಬಂಡಾರ ಪೋದು ಅವಳು ನೇಮೋತ್ಸವ ಆಪಿನ ಇಂದು ದುಂಬು ಒಡಲಿಡ್ದು ಇಡಮುಟ್ಟಲ ಬಂಡಾರ ನಡ್ತೊಂದೇ ಬರ್ಪಿನ ವ್ಯವಸ್ಥೆ ಇತ್ತು. ಅಂಚಿನೊಂಜಿ ಪುಣ್ಯ ಜಾಗೆನ ಆಯ್ಕೆ ಮಲ್ದಿನ ಕೇಡ್ಕ ನಿಕ್ಲೆ ಅಭಿನಂದನೆಲು ಪುಣ್ಯದ ಮಣ್ಣು. ಇನಿ ಈ ಕಾರ್ಯಕ್ರಮ ಮೂಲು ದೈವಲು ನಿಕಲ್ನ ಒಟ್ಟಿಗೂ ಸಹಕಾರ ಪದ್ಮಾವತಿ ಅಮ್ಮ. ಕೇರಳ ಕರ್ನಾಟಕ ಗಡಿಜಾಗೆ ಮಂಜೇಶ್ವರದ ವರ್ಕಾಡಿ ಗ್ರಾಮ ಪಂಚಾಯತ್ ಸುತ್ತುದ ಸುಂಕದ ಕಟ್ಟಿಡು ಕಟ್ವಣ ಒಂಜಿ ಮಗರ್ದಂಡು ವರ್ಕಾಡಿದ ಸುರೇಂದ್ರ ಪೂಜಾರಿ ಪನ್ಪುನರೆಗೂ ಸೇರ್ದುಪ್ಪನ ಕಟ್ವಣ ಒಂದು ಆದಿತ್ತಂಡು ಮೂಜಿ ಮಾಳಿಗೆದ ಒಂದೇನು 10 ವರ್ಷ ದುಂಬು ಕಟ್ಟದನೊಂದು ಎನ್ನದಂಡು. ಕೇರಳ ಕರ್ನಾಟಕ ಗಡಿಜಾಗೆ ಮಂಜೇಶ್ವರದ ವರ್ಕಾಡಿ ಗ್ರಾಮ ಪಂಚಾಯತ್ ಸುತ್ತದ ಸುಂಕದ ಕಟ್ಟಿಡು ಕಟ್ವಣ ಒಂಜಿ ಮಗರ್ದಂಡು ಕಟ್ವಣ ಬಿಚ್ಚಿದು ಜಗ್ಗಿನಿಡ್ದಾವ್ರ ಕೆಲವು ದಿನೋಡ್ ದುಂಬೆ ಅವೆಟಿತ್ತಿನ ಆಫೀಸ್ ಅಂಗಡಿಲಿನ ಖಾಲಿ ಮಲ್ಪಾದಿತ್ತನು ಅಂಚಾದು ಮಲ್ಲ ಮಟ್ಟದ ಅಪಾಯದಾಲ ಆತಿಜಿ ವರ್ಕಾಡಿದ ಸುರೇಂದ್ರ ಪೂಜಾರಿ ಪನ್ಪನರೆಗ್ ಸೇರ್ದುಪ್ಪನ ಕಟ್ವಣ ಒಂದು ಆದಿತ್ತನು ಮೂಜಿ ಮಾಳಿಗೆದ ಒಂದೇನು 10 ವರ್ಷ ದುಂಬು ಕಟ್ಟದನೊಂದು ಎನ್ನದಂಡು ಕಟ್ವಣದ ತೀರ್ಥ ಜಾಗೆ ಜಗ್ಗಿನಗ ಕಟ್ವಣ ಅಪಾಯಡು ಉಂಡೊಂದು ಜಾಗ್ರತೆ ಪಂಡದಿತ್ತನು ಕಟ್ವಣುಡು ರಡ್ಡು ಕುಟುಂಬ ವಾಸ ಮಲ್ತೊಂದಿತ್ತರು. ಟೈಲರ್ ಅಂಗಡಿ, ಪೀಠ ಸಾಧುನಲ್ಲಿನ ಅಂಗಡಿ, ಬಿಜೆಪಿ ಆಫೀಸ್ ಮಾತ ಕಾರ್ಯೊಡಿತದು ಕಟ್ವಣ ಜಗ್ಗಿನ ಪೊರ್ತುಡೆ ಖಾಲಿ ಮಲ್ಪಾದು ಐತಾರ ಬೂರನ ಪೊರ್ತುಡು ಕಟ್ವಣ ಖಾಲಿಯಾದಿತ್ತಂಡು.
ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.